ಹಾಯ್ ಗಾಯ್ಸ್ ಎಂಚೊಲ್ಲರು ಮಾತಿರ್ಲ ಇಂಕಲ್ ಮಸ್ತ್ ಹುಷಾರುಂಡ ಬೊಕ್ಕದ ಆದಿ ಗೊತ್ತುಂಡು ಇಂಕ್ಲಿನ ಇಲ್ಲಡಿ ನೀ ಪೊಸತ್ ಪಂಡ ಕುರಲ್ ಕಟ್ಟುನು ಅಂಚ ಪಾಯಸ ಮಲ್ಪ ರೆಡಿ ಮಾಡ್ತೀನಿ. ಫಸ್ಟೇ ಪಾಯಸ ಮಲ್ಪುನು, ಪದಂಗಿ ಬೇಳೆದ ಪಾಯಸ ಮಲ್ಪೊಡುಂದಲ್ಲ ಅಂಚ ಪದಂಗಿ ಬೇಳೆ ಬೇಯರೆ ದೀಪುನಿತ್ತೆ, ಕುಕ್ಕರ್ಡ್ ಬೇಯರೆ ದೀಪುನು ರುಚಿಕ್ ಇದು ಕೂಡ ಒಂಚೂರು ಉಪ್ಪು ಪಾಡ್ನು. ಬಕ್ಕೊಂದು ದಾದಿ ಗೊತ್ತುಂಡೆ ಬೀನ್ಸ್ ಸುಕ್ಕ, ಬೀನ್ಸ್ ಪೊಡಿ ಪಾಡು ಅಂಚ ಒಗ್ಗರಣೆ ಮಾಡಿ ಈರುಳ್ಳಿ ಪೂರ ನೆಕ್ಕೈತೆ ಸಾಲು ಏನು ಸುಕ್ಕ ಮಲ್ಪಂಡೆ ನನ್ನೈತೆ ಗಸಿ ಮಲ್ಪೊರೋಂಡು ಕಡ್ಲೆದ ತೀರೆ ಬೊಕ್ಕ ಬೀನ್ಸ್ ಪಾಡ್ದು ನೀರು ಹಾಫ್ ಗಂಟೆ ಹಾಫ್ ಗಂಟೆ ಬೊಕ್ಕ ಗಟ್ಟಿ ಆಗ್ತದೆ ಇತ್ತೆ ಗೋಡಂಬಿ ನೆಕ್ಸ್ಟ್ ಆಗಿದೆ ಇತ್ತೆ ಫ್ರೈ ಮಾಡಿದ್ರೆ ಗೋಡಂಬಿ ನೆಕ್ಸ್ಟ್ ಅಂತ ಪಾಯಸ ಬೊಕ್ಕ ಹಾಫ್ ಗಂಟೆ ಪಾಯಸ ಫೈನಲಿ ಪಾಯಸ ಅಂಡಿ ಕಲರ್ ಶೋಕುಂಡು. ಕಜ್ಬುಗೆ ಒಂಚೂರು ಒಗ್ಗರಣೆ ಪಾಡ್ರೆ ಇತ್ತು ಅಂಚ ಬೇರು ಸೊಪ್ಪು ಪೂರ ಕರೆಕ್ಟ್ ಉಂಡು ಒಗ್ಗರಣೆ ಪಾಡುಡು ಪೂರ ಅಡಿಗೆ ಒಂದು ಬತ್ತು ಬೇಳೆ ಬೇಯರದಿ ಉಂಡು ಕುಕ್ಕರ್ಡು ಟೊಮೆಟೊ ಸಾರು ಮಲ್ಪರೊಂಡು ಬೊಕ್ಕ ಒಗ್ಗರಣೆ ಪೂರ ಪಾಡ್ರೆ ಉಂಡ ಅಂಚ ಒಗ್ಗರಣೆ ಪೂರ ಪಾಡ್ದು ಮಿಕ್ಸ್ ಮಲ್ತಾ ಉಂಡೈತೆ ಚೂರು ಉಪ್ಪು ಪಾಡ್ನು ಚೂರು ಬೆಲ್ಲ ಪಾಡಲು ಶೋಕಾಗ್ನು ಬೀನ್ಸ್ ದಾಲ್ ರೆಡಿ ಆಂಡ್ ನೆಕ್ಸ್ಟ್ ಇತ್ತಿದಾದ ಪಂಡ ಕುರಲ್ ಕಟ್ಟದು ಬರ್ರುಂಡ ಪ್ರದಿನ ಕಾರು ಗುಂಜಿ ಕುರಲ್ ಕಟ್ಟರುಂಡು ಕಟ್ಟದು ಬರೋಡಿತ್ತೆ ಪೋದು
ಓಲ್ ಎದುರುಡ ಕಾರು ಕುರಲ್ ಕಟ್ಟದ ಅಂಡ್ ಇತ್ತೆ ದೇವೇರ್ನ ಕೋಣೆ ಸ್ವಲ್ಪ ಕುರಲ್ ಕಟ್ಟರ ಉಂಡ ಮಲ್ಪ ಬಾಕಿಲ್ಲ ಇಟ್ಟೆ ನಾನು ಪಣಂದಿಲ್ಲ ಇಂಚ ಕಟ್ಟೋಟ ಕುರಲ್ ಇಂಚ ಕಟ್ಟು ಕೋಣೆ ಸ್ವಲ್ಪ ಕುರಲ್ ಕಟ್ಟದ ಅಂಡಿತ್ತೆ ತುಳಸಿ ಕಟ್ಟೆ ಸ್ವಲ್ಪ ಕುರಲ್ ಕಟ್ಟರ ಉಂಡ ಅಂಚ ತುಳಸಿ ಸ್ವಲ್ಪ ಕುರಲ್ ಕಟ್ಟಂದಿಲ್ಲ ಇತ್ತೆ ಮಾಮಿ ತಾರದ ಮರಕ್ಕೆ ಬೊಕ್ಕ ಉಗ್ಗೆಲ್ ಸ್ವಲ್ಪ ಪೂರ ಕುರಲ್ ಕಟ್ಟರ ಕುಪ್ಪಿರುತ್ತೆ. ದಾರಿ ಗೊತ್ತುಂಡೆ ಗಾಯ್ಸ್ ಪೊಸತ್ದ ವೀಡಿಯೋ ಈತ್ ಲೇಟ್ ಪಾಡ್ರೆ ದಾದ ಕಾರಣ ಪಂಡ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತು ಅಂಚ ವೀಡಿಯೋ ಪಾಡ್ರ ಅದು ಇತ್ತಿಜಿ ಅಂಚ ಒಂಚೂರು ಲೇಟ್ ಅನ್ನ ಬೊಕ್ಕ ಏರ್ಪೂರ ಚಾನಲ್ ಫಸ್ಟ್ ಟೈಮ್ ತೊಗೊಂಡಿರಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ.